ಮಾತ್ರೆಗ್ಲ ಇನ್ನು ಶುಕ್ರವಾರ ಮತ್ತೆ ಮಧ್ಯಾಹ್ನ 2 ಗಂಟೆ ಗೊತ್ತಿಲ್ಲ ಬೇಗ ಬೇಗ ಫುಲ್ ಮಾರ್ನಿಂಗ್ ಎದ್ದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ವಿ ಲೈಕ್ ಪಣ್ಣ ಆಗುತ್ತೆ ಮಧ್ಯಾಹ್ನಕ್ಕೆ ಅವರ ಬಿಸಿ ರೋಡ್ ಪಾರ ಉಂಟು ಇಲ್ಲಿ ಶಾಪಿಂಗ್ ಮಾಡ್ತಾರೆ ನೋಡಿ ಜಿನ ಕುಡಿದು ಹೋಗ್ತೇನೆ ಇತ್ತೇನೆ ಬೋಪುನು ಬೊಪ್ಪ 2 ಗಂಟೆ ಬಂತಾರೆ ಒಂದ್ಸ ಕಾಂಡ ವ್ಲಾಗ್ದಾಗ 4 ಜನ ಬೇಲೆ ಕೂಡ ರೊಕ್ಕ ಮುಗಿ ಕೂಡ ಅಂದ್ರು ಒಂದು ಫುಲ್ ಬೇಲೆ ಅಣ್ಣ ಒಂಜಿ ಬೇಲೆ ಬಾಕಿಂಡಲ್ಲ ಶೆಲ್ಫ್ ಕೂಡ ಒರೆಸರ ಧೂಳು ಮರನಿ ಬೇಲೆ ಅಂತ ಒಂಜಿ ಬಾಕಿ ನಾನು ಬೈಯ ಬತ್ ಮಂತು ನಮ್ಮೆಂತುಲೆ ಅಯ್ಯೋ ದೇವರೇ ಇನ್ನೂ ಇಜ್ಜಿನ ಬಿಡ್ತು ಬೋಪು ನಲ್ಲ ಬೋಪು ಚೊರೆ ಪೊಟ್ಟ ನವರಾತ್ರಿ ಆಯ್ತೈತೆ ವೆಜ್ಜ ಒಂದು ಬೀಟ್ರೋಟ್ಲ ಕಡಲೆಲ್ಲ ಸಾರು ನಾನೀಗ ಖಾಲಿ ಬೀಟ್ರೋಟ್ ಮಾಡ್ದು ಪಲ್ಯ ಮಾಡ್ತೀನಿ ಅರೆ ಕಡಲೆ ಬಾಪುಚ್ಚಿ ಗ್ಯಾಸ್ಟ್ರಿಕ್ ಅಂಚದು ಅಂಚ ಬ್ಲೌಸ್ ಪೂರ ಪೊಲ್ಲೆರ ಕೊಟ್ಟುಂಡು ಅಂಚವರ ಕೋದ್ ಬರ್ತಾನೆ ಮಧ್ಯಾಹ್ನ ಕೈತಲ್ಲಿ ಬತ್ತಂಡಾಯ್ತಾ ಇಂದ ಉನ್ನೋಡಿ ಜಿನ ಕೊರ್ಪು ಜಾನ ಇಂಚಪ್ಪುದು ಇಂಚಪ್ಪಿದ ಅಡಿ ಬರ್ತಾರೆ ಆಯ್ ಮಾತಿರಗ್ಲ ನಮ್ಮ ಇತ್ತೆ ಬಿಸಿ ರೋಡ್ಗೆ ಒಂದಿಲ್ಲ ಅದಾ ಡಾಯ್ ಬ್ಲೌಸ್ ಬೋಲ್ಲ ಅವರಿಗೆ ರೆಡಿ ಆಪೇರು ನಿಮಿಷ ಆಪೇರು 5 ನಿಮಿಷ എന്നതില്ലേ കളി കുതിർ പഠിച്ചിന് കൊട്ടുപട്ട ആത്തി ഒക്കെ എനിക്ക് പാടണം ആത്തി അതെ അങ്കി പാടു തനക്കെല്ല ഓരോ പഠിച്ചിട്ട് ഷോ കടിച്ചിരുമ്പോ കൃഷ്ണ കുതിർ 10 ആയിട്ടിന് വെച്ച കോപം താഴെ വല്ലി കൃഷ്ണ കൃഷ്ണ നീ ಮೊಬೈಲ್ ಕೊಯ್ಯು ಬಿಸಿ ರೋಡ್ ಸೀದಾ ಪೋಪಿ ಅಮ್ಮನ ಇದೆ ಎಟ್ಟು ಪಚ್ಚೆ ದೋಜು ಇದು ಅದೊಂಥರ ಗೋಲ್ಡನ್ ಕಲರ್ ಯವನ ಮಗ ಡ್ರೆಸ್ ಕೈ ಕೃಷ್ಣ ಮೊಬೈಲ್ ಮೊಬೈಲ್ പത്രാടുണ്ട് ഇപ്പൊ കല്ലഞ്ചുണ്ട് കൃഷ്ണന വിലുപരി fan gidi ku jal rak ko daite to pana enni to pe dinap jo alle daite kono ara siranta au alendu alpa diyar pandir alle ardu ar bag gidi pergi endu ane elle pranga ulla uyale krishna kulonditte boka kattan boka dikkare potu ವಾಪಸ್ ಕಟ್ಟದು ವಾಪಸ್ ಪುಡಿಯದೆ ಓ ಅಂದ ಯಾರೆ ಅವು ಅಮ್ಮ ದೀಪರಿಗೆ ಅವು ಬ್ಯಾಗ್ ಗೊತ್ತಿದ್ದು ದೊಡ್ಡ ಬ್ಯಾಗ್ ಇಷ್ಟ ಮಾಡಿದೆ ಒಂದು ಬ್ಯಾಗ್ ಮಾಡಿದೆ ತಾಯಿಕ ಬೀಳ್ತೆ ಅಮ್ಮನಂದ ಅಮ್ಮ ಬಂದಿರು ಒಳ್ಳೆ ಜಾಲಿ ಹೆಂಗ್ ಮಾಡ್ಯಾರ ಇಲ್ಲಲ್ದ ಬತ್ತದು ಪೆರ್ಲಾಪು ಬತ್ತ ಅಕೌಂಟ್ ಒಂಜಿ ಗಂಟೆ ಅಂಡ್ ಬ್ಯಾಂಕ್ ಎನ್ನ ಗೂಗಲ್ ಪೇ ಅದಿಜ್ಜಂಡು ಒಕ್ಕ ವಿಜಯ ಬ್ಯಾಂಕ್ ಆ್ಯಪ್ ಕೂಡ ಉದಾದನಕ್ಕೆ ಏನು ಒಂದಿತ್ತನು ಅಂತ ಒಂಜಿ ಗಂಟೆ ಅಂಡ್ ಇನ್ನು ಫಸ್ಟ್ ಟೈಮು ಗೂಗಲ್ ಪೇಡು ನೆಟ್ಟು ATM ಕಾಸು ತೆತ್ತೀನಿ ನತ್ತು ಅವು 6 ಅಕೌಂಟ್ದ ಕಾಸು ಎಂಕ್ ಪಾಡ್ದಿತ್ತರ ಅಂಚ ಎಣ್ಣೆ ಹಿಡ್ದು ತೆತ್ತೀನಿ ನಾನು ಎಂಕಿದೆ ಪದೆಪ್ಪರೆ ತಿಕ್ಕೊಂಡು ಎಂಕ್ ಹೆಂಗ್ ಮಾತ್ರ ಗೊತ್ತಾಯ್ತು ಜನ ಇತ್ತಿಟ್ಟದೆ ಇದ್ದ ತಾರೆ ತಿತ್ತೀನಿ ನಾನು ಹೊರಬೋದು ಒತ್ತಂಡ ಗೊತ್ತಾವು ದಾಲ ಗೊತ್ತಾಗ್ತದೆ ತೆಪ್ಪೋಲಿಂದ ಮಾತ್ರ ಗೊತ್ತಂಡ ಎಣ್ಣೆ ಅಕೌಂಟ್ ಮಕ್ಕಳಿಗೆ ಬೇಗಾರಿ ಬಿಚ್ಚಿದುಂಡು ಗಾಡಿಡು ಕುಲ್ಲುದು 2 ಜನ ಗಾಡಿಡು ಕುಲ್ದಿದ್ರು ಅವಳ ದೊಂಬುಳು ಉಂಟಾದ್ರ ಪಾಪ ಬೇಗಾರಿ ಬಿಚ್ಚಿದ್ದು ಹೋಗ್ತುಂಡು ಬಿಸಿ ರೋಡ್ಗೆ ಹೋದು ಬ್ಲೌಸ್ ಕೊಲ್ಲು ಕೊರ್ದು ಬರೋಡು ಮೂಲಲ್ಲಿ ಬಿಸಿ ರೋಡಿಗೆ ಪೋಡತ್ತೆ ನಾನು ಮೂಲೆ ಕೊಟ್ಟು ನಂಚದಾಡಿಗೆ ಹೋಗಿ ಬರ್ತಾನೆ ನಾದ ತಿಂಡಿ ಕೃಷ್ಣನ್ ತಿಂಡಿದತ್ತು ನೋಡಿ
ನಿಮಗೆ ಒಂದು ಗಾಡಿ ಬೋಡಿಗೆ ಅಲ್ಲೊಂಜಿ ಗಾಡಿ ಕೊಕ್ಕಡೆ ಮೂಲೊಂಜಿ ಕಾಂದು ಜೇಸಿಪಿ ತಿಂಗಿ ಉಂಡು ಇದು ಎಂದು ಬೋಡಿಗೆ ಅವು ಉಂಟಿತ್ತೆ ಪಪ್ಪ ಬರ್ಪೇರ ಪಕ್ಕದಪ್ಪುಗ ನೀ ಕುಂದಾವತ್ತ ಬೋಕ ಕುಂದಾವತ್ತ ನಿಕ್ ನಟಿಂದ ಆ ಜೇಸಿಪಿ వచ్చా ఓలో బ్యాగ్ మాత్రం నీకు రెట్ అవ్వ అమ్మకు కనిపిస్తుంది ఇంకోటి తీసుకెళ్ళి ಹಾ ಅವು ಅತ್ತೆ ನಮ್ಮಕ್ಕೇನ ಅವು ಮತ್ತೆ ಮತ್ತೆ ತಂಜೀರಿ ಅತ್ತ ಈಟ ಬ್ಯಾಗ್ ನಮ್ಮಗೂ ಅವು ದೇವಸು ಅಂಗಡಿ ಮಾಡ್ಕೊಂಡು ಇದು ಹೆಂಗಡಿ ಮುಲ್ಲಂಜಿ ಬೇಗಿತ್ತು ಈಗ ಆಡಿದಿತ್ತು ಸಮದಲ್ಲಿ ಜಾಣಿಂಚಿನ ಗ್ಲಾಸ್ ಉಂಟು ಪಪ್ಪ ಐತೆ ಬರ್ಪೇರು ಬಲ ನಮ್ಮ ಹೋಯ್ ಆತಡ್ತು ಅವು ಗ್ಲಾಸ್ ಹುಳ ಹಿಡ್ದು ಪಪ್ಪ ಅಮ್ಮನ ಅಂಗಿ ಸರಿ ಆಯ್ಬೇಕ ಅದು ಮನ್ಪುಗ ಬಲ ಇತ್ತೆ ಬಲ ಬಲ್ಲಿ ಪೋಯ್ ಪೋಯ್ ಗಾಡಿ ಓಡು ಹೋಗು ಬನ್ನಿ ಎಂದು ಒಂದು ಅಲ್ಪರ್ದು ಪೋಯರ ಬಲ ಅಲ್ಪರ್ದು ನಾನು ಎಡ್ಡೆಡ್ಡೆ ಬ್ಲೌಸ್ ಪೂರ ಪಂಡ ಮದ್ಮೆಗೆ ಪೂರ ಸುತ್ತನಂಚಿನ ಸ್ಯಾರಿ ಇತ್ತಿನ ಮೂಲೆ ಪೊಲ್ಲೆರ ಕೊರ್ಪುನು ಎಂಬ್ರಾಯ್ಡ್ರಿಲ್ ಹಾಕ್ಲೆ ಮಲ್ತು ಕೊರ್ಪೇರು ನಮ್ಮ ಪಣ್ಣ ಟೈಮಿಗೆ ಕೊರ್ಪೇರು ಅಂಚನೆ ಸ್ಟಿಚ್ಚಿಂಗ್ಲ ಮಸ್ತ್ ಪೊರ್ಲ ಹಾಪುಂಡು ಎಂಕ್ ಆಲ್ಮೋಸ್ಟ್ ಓಲ ಕಂಫರ್ಟಬಲ್ ಆಪುಜಿ ಬ್ಲೌಸ್ ಪೂರ ಪೊಲ್ಲರ ಕೊರೋಣ ಬಟ್ ಮೂಲೆ ಹೊರ ಕೊರ್ದಿತ್ತೆ ಬಟ್ ಖುಷಿ ಆಂಡ್ ಎಂಕ ಅಂಚಾದ ನಾನು ಮೂಲೆ ಕೊರ್ಪುನ ಸ್ಯಾರಿಗೂ ಗೊಂಡೆಲ್ಲ ಮೂಲೆ ಪಾಡ್ವೇರು ಅಂಚನೆ ಫಾಲ್ಲ ಪಾಡ್ವೇರು ಸ್ಟಿಚ್ಚಿಂಗ್ಲ ಮಲ್ಪೇರು ಹೈಫೈ ಫ್ಯಾಷನ್ ಲೇಡಿ ಸ್ಟೈಲರ್ ಒಂದು ನಿಕ್ಲೆಗ್ಲೆ ಎರಗಣ ಬ್ಲೌಸ್ ಪೊಲ್ಲರ ಸದ್ಯಕ್ಕೆ ನೋಡಿ ಸಂತೋಷ್ ಫ್ಯಾನ್ಸಿಯಲ್ಲಿದ್ದಾನೆ. ನಾನು ಬೀಚ್ ರೋಡಿಗೆ ಬಂದರೆ ಇಲ್ಲಿಗೆ ಬರುದು, ಸಂತೋಷ್ ಫ್ಯಾನ್ಸಿಗೆ ಬರ್ತೀನಿ. ಬಟ್ ಆಡನ್ನು ಆಚೆ ಕಂಡ್ರೆ ಖಂಡಿತ ಇನ್ನೊಂದು ಚೆನ್ನಾಗಿರುತ್ತೆ. ಈಗ ತುಳು ಬರ್ತದೆ, ತುಳು ಬರುತ್ತೆ. ವಾಚ್ ಒಂದು ತರಲಿಕ್ಕೆ ಹೇಳಿದ್ರು, ತಂದು ಕೊಟ್ಟಿಲ್ಲ ಅಂತ ಹೇಳಿದ್ರು. ಮತ್ತೆ ಅಲ್ಲಿ ಕೊಡ್ತಾರೆ, ಕಡಿಮೆ ಕೊಡ್ಪೇರು ಮಾತ್ರ ಪರಿಚಯ ಅಂತ ಕಡಿಮೆ ಕೊಡ್ಪೇರು. ಅರ್ಥ ಆಗುತ್ತೆ ತುಳು, ಸ್ವಲ್ಪ ತುಳು ಅರ್ಥ ಆಗುತ್ತಂತ ಅವರಿಗೆ. ಒಂದು ಐಟಮ್ ಹೊಡಿತಂಡು ಅಂತ ಬರ್ತೀನಿ. ನಂಗೆ ಕ್ಲಿಪ್ಪು ಬರಲಿ, ಸಣ್ಣ ಕ್ಲಿಪ್ ಕೊಡಿ. ಅವರಿಗೆ ತುಳು ಬರುವುದಿಲ್ಲ, ಕನ್ನಡ ಮಾತ್ರ. ಎಲ್ಲ ಐಟಮ್ಸ್ ಇದೆ, ಬಳೆ ಪೂರ ಐಟಮ್ಸ್ ಉಂಟು. ಕಾಜು ಕೃಷ್ಣನಲ್ಲ ಹಣ್ಣಿನಲ್ಲ ಅವನು ಕೃಷ್ಣಗೂ ತೂಯಿನ ಪುರ ಬೋಡಿಗೆ ಗಾಡಿ ಪುರ ಬೋಡಿಗೆ ಕೃಷ್ಣಗೂ ಊತುಂಡಲ್ಲ ಬೋಡು ಬೋಡು ಬರೋದ್ರಲ್ಲೇ. ಬಸ್ ಸ್ಟ್ಯಾಂಡ್ ಹಿಡ್ದು ಲಾಸ್ಟ್ ಇಪ್ಪುನ ಈ ಶಾಪು. ಶ್ರೀಮಂಗಳ ಜ್ಯುವೆಲರಿ ಉಂಡು, ಆಯ್ತು ಇಂಚಿಗುಂಡು ಸಂತೋಷ್ ಫ್ಯಾನ್ಸಿಂದ B.C. ರೋಡು. ಕಡಿಮೆಗೆಲ್ಲ ಕೊಡ್ಪೇರು, ಎಡ್ಡೆ ಉಂಡು. ಹಾಂ ಆಲ್ಮೋಸ್ಟ್ ನಾನು ಬ್ಯಾಗು ಪೂರ ಮೂಲೆ ಇರ್ತಾನೆ, ಬಾರಿ ಲಾಯ್ಕ್ ಇಟ್ಕೊಂಡು ತೊಂದರೆ. ನಾನು ಬೊಕ್ಕ ತಿಕ್ಕಾನೆ ಒಂದಿಲ್ಲ B.C. ರೋಡ್ ಕೃಷ್ಣ ಲಡೆ ಮತ್ತು ಅಂತ ಇಂತು ಗಾಡಿ ಅಂದಿದೆ ತೊಂಡೆ
ಬುಡ್ಡನೆ ಜೈ ಪೋಂಡ ಅಂಚನೆ ಚೊರೆಗಟ್ಟು ಅದಣ್ಣದೇತೋ ನೋಡಿ ತೇ ತಂಡೆ ಗಂಟೆ ಬ್ಲೌಸ್ ಪಲ್ಲರೆ ಕೊರ್ದು ಕೊಂತ ಫ್ಯಾನ್ಸಿ ಐಟಮ್ ತೆತ್ತೊಂಡ್ರೆ ತಿಂದಾತೆ ಇನ್ನು ತೆತ್ತೊಂದು ತೆಪ್ಪಿದಾಡು ಪೋಂದುಲ್ಲ ಇಲ್ಲ ಇತ್ತಿನ ಮೋಲ್ಲ ಕಲ್ಲಾಡ್ಕಡುಲ್ಲ ಕಲ್ಲಾಡ್ಕಡ್ದಿತ್ತ ಪೋಂದುಲ್ಲ ಓದೈ ಬಗ್ಗೆ ನೀವು ಮನೆ ಚಕ್ಕನ ಅವಳು ಭಜನೆ 2ನೇ ದಿನ ನವಯತಿ 2ನೇ ದಿನ ಮನೆ ಚಕ್ಕನ ಇಲ್ಲ ಅಲ್ಲಿ ಭಜನೆ ಮನೆ ಚಕ್ಕ ಮೀನ್ಸ್ ಪ್ರಜ್ಜನ ಇಲ್ಲ ಅಲ್ಲಿ ಪ್ರಜ್ಜು ಬಂಡ ನಿಕ್ಲೆ ಗೊತ್ತಾಪುಂಡು ಪ್ರಜ್ಜನ ಇಲ್ಲ ಅಲ್ಲಿ ಭಜನೆ ಇಲ್ಲ ಮನಿನಕ್ಲೆ ಪೂರ ಪೋಪೇರ ತಾನಿ ಮನಿನಕ್ಲೆ ಪೂರ ಪೋಪೇರ ಕೈತಾಲೆತ್ತ ಪೋಪೇರ ಡೌಟ್ ಅಜ್ಜಿನ ಬರ್ರ ಪಂತರ ಅಂಚ ಅಜ್ಜಿನ ಕಡ್ತಿದ್ನು ಯಾನು ಮಾಮಿನ ಕೈತಲಿಸ್ತೀನಿ ಕಮ್ಮಿ ಪೋಪುನು ಅಂಚನೆ B.C. ರೋಡು 1 ಗ್ರಾಮ್ ಗೋಲ್ಡ್ ಒಂದು ಶಾಪ್ ಉಂಡು ಯಾನಿಕ್ಲೆಗ್ ಸಂತೋಷ್ ಫ್ಯಾನ್ಸಿ ತೋಜಾಯ್ತುಲೆ ಐತ ತಿರ್ತಡು ಅವಳು ತಿರ್ತಡಿಂಚ ಮೊಟ್ಟು ಜಪ್ನಾಗೆ ದೂಡೆ ತೋಜನ ಅವಳೆ ಡೆಡ್ಡೆ ಕಲೆಕ್ಷನ್ ಉಂಡು ನಿಕ್ಲೆಗ್ 1 ಗ್ರಾಮ್ ಗೋಲ್ಡ್ ನೆಕ್ಲೆಸ್ 1 ಗ್ರಾಮ್ ಗೋಲ್ಡ್ ಉಂಡು ಬೊಕ್ಕ ಫ್ಯಾನ್ಸಿ ಐಟಮ್ ಉಂಡು ಬಾರಿ ಶೋಕ್ ಉಪ್ಪಣ್ಣ ಬಾರಿ ಶೋಕ್ ಉಂಡು ಖಂಡಿತ ನಿಕ್ಲೆಗ್ ಅಣ್ಣದೆ ತೊಂಡ್ರಿತ್ತೆ ನಾಡು ಪೋಲೆ 1 ಗ್ರಾಮ್ ಗೋಲ್ಡ್ ಶಾಪ್ ತಪ್ಪಿದಾರೆ ಕಾರ್ಡ್ ಕೊರೆ ಅವಳು ವಿಡಿಯೋ ಮನ್ಪೆರ ಇಜ್ಜಿದ ಅದಕ್ಕೆ ಪಂಡ ಕೃಷ್ಣ ಎಲ್ಲ ಬೇಗ ಬೇಗ ಹೊಡಿತು ಮನುಷ್ಯ ಸೀದ ಬತ್ತೆ ಕಾರ್ಡ್ ಇಟ್ಟಿಲ್ಲ ಇನ್ನು ಎಷ್ಟಿಲ್ಲ ಇನ್ನು ಹೋಗುವ ಕೊರಿಯರ್ ಏನೋ ಇಟ್ಟು ಮಾಡೋಣ ಅಂತ ಗೊತ್ತಿದ್ದು ಶ್ರೀ ದುರ್ಗಾ ಪಂಡು 1 ಗ್ರಾಮ್ ಗೋಲ್ಡ್ ಫ್ಯಾನ್ಸಿ ಅಂತ ನೀವು ಬಸ್ ಸ್ಟ್ಯಾಂಡ್ B.C. ರೋಡ್ ಬಸ್ ಸ್ಟ್ಯಾಂಡ್ ತಿರ್ತು ಫ್ಲೋರ್ ಶ್ರೀ ದುರ್ಗಾ ಬಾರಿ ಎಡ್ಡೆ ಕಲೆಕ್ಷನ್ ಉಂಡವಳು ನೆಕ್ಲೆಸ್ ಅವಾರ್ಡ್ ದಾದ ಬುಡ್ ಪೂರನ್ ಉಂಡು ಬಾರಿ ಶೋಕುಂಡೆ ನೆಕ್ಸ್ಟ್ ನಾನು ಅವರ ಕೊಡ ಖಂಡಿತ ಅವರ ವಿಡಿಯೋ ಮನ್ಪೆ ಖುಷಿ ಆಪಣ ಅವರ ಉಂಡು ಯಾನವಳು ವಾಚ್ ಓಡಿತ್ತು ನಿಂಕ್ ಬ್ಯಾಂಗಲ್ ಟೈಪ್ 2 ವಾರ ಉಂಡ ಅಂತ ಪೋಯ್ನಿ ಇಜ್ಜಾಂಡವಳು ಬಟ್ ಮಸ್ತ್ ಎಡ್ಡೆ ಉಂಡವಳು ಕಲೆಕ್ಷನ್ ಇಯರಿಂಗ್ಸ್ ಅವಾರ್ಡ್ 1 ಗ್ರಾಮ್ ಗೋಲ್ಡ್ ನೆಕ್ಲೆಸ್ ಅವಾರ್ಡ್ ಕರಿಯಮಣಿ ಅವಾರ್ಡ್ ಅಂಚನೆ ಇಯರಿಂಗ್ ಬೊಕ್ಕ ಬೇತೆ ಬೊಕ್ಕ ಏನಂಜವಳೊಂದು ಸರ ಅದೇ ತೊಂಡೆ ಅವನು ಓ ಪಂಡ ಎಷ್ಟ ತುಕ ಸಿಲ್ವರ್ ಕಲರ್ದ ಒಂದು ಸರ ಅದೇ ತೊಂಡೆ ಒಂದು ನಾನು ಇಲ್ಲಡೆ ಪೋದೆ ಬೊಕ್ಕ ಪುರ್ಸೊ ತಪ್ಪು ಅನ್ಸುತ್ತೆ ಗಾಡಿ ಕುಲೋ ಅಂತ ನಿಕ್ಲೆಡ ತೋಡ್ದಾಗ ಅಂದು ಎಲ್ಲೆಲ್ಲ ಕ್ಲಿಪ್ಸ್ ಪೂರ ದೆತ್ತೊಂಡು ಒಂದು ಸ್ಯಾರಿಗೆ ಪೂರ ಸಿಲ್ವರ್ ಕಲರ್ ಸ್ಯಾರಿಗೆ ಪೂರ ಪಾಡ್ಯಾರ ಬಾರಿ ಶೋಕ್ ಕ್ವಾಲಿಟಿ ಇಲ್ಲ ಕ್ವಾಲಿಟಿ ಇಲ್ಲ ಮಸ್ತ್ ಲಾಯ್ಕ್ ಉಂಡು ನೆತ್ತ ಮುಂಚ ಲಾಂಗ್ ಬರ್ತದೆ ಮುಂಚ ಲಾಂಗ್ ಇಯರಿಂಗ್ ಇನ್ನು ಉಂಡು ಇಯರಿಂಗ್ ಎತ್ತಂದು ಜಿಮ್ ಮಾತ್ರ ಶೋಕ್ ಉಂಟು ನಮ್ಮ ನಾನು ಇಲ್ಲಡೆ ಪೋದು ತಿಕ್ಕುಗ ಅಂಡವನ ಚಕ್ಕ ನಡೆ ಅವರ ಪೋದ್ಪ ಅದೆಷ್ಟು ಇಲ್ಲಡೆ ಬರ್ತಾಂಡು ನನ್ನ ಮಣ್ಣಿನ ನೀ ಪೌಡು ಅಕ್ಲೆಗ್ ನೆಕ್ ಬಾರ ಭಜನೆ ಉಳ್ದಿ ಇಲ್ಲ ಭಜನೆಗೆ ಪಾರ ಉಂಡು ಅಂಚದು ನನಗೆ ಪೂರ ಮೀಪ ಓಡ್ಬೇಕು ಇಂಕೊಂತ ಬೇಲೆ ಉಂಡು ಶೆಲ್ಫ್ ಪೂರ ಒರೆಸಿದ್ದು ಲೇಟ್ ಆಂಡ್ ಅಂಚ ಬೊಕ್ಕೆಲ್ಲ ಬಿನ್ನೆರ್ ಬಲ್ಲು ಬಿನ್ನೆರ್ ಪಂಡ ಮಾಮಿನ ಮಿಗ್ದಿ ಅಂಚ ಅದು ಎಲ್ಲ ಮಾಮಿನ ಸೇರಿ ಬರ್ಪೇರೆ ಅನ್ಸದಂತ ಬೇಲೆ ಉಂಡು ಬೊಕ್ಕ ಬಾಯ್ ಹಾಯ್ ಪಂಡ್ರ ಮಸ್ತ್ ಜನ ಪಂದಿತ್ತೇರು ನಾನು ಮಸ್ತ್ ನಾನು ಪನಂದ್ರೆ ನಾನು ವ್ಲಾಗ್ ನುಂಡತೆ 4 ದಿನಕ್ಕೆ ತುಂಬೆ ವ್ಲಾಗ್ ಮಲ್ತ ಅಪ್ಲೋಡ್ ಮಲ್ತಿತ್ತು ಅಂಚ ಹಾಯ್ ಪಂಪುನ ಲೇಟ್ ಹಾಕೊಂಡು ಕೃಷ್ಣ ಜೈದೆ ಕೃಷ್ಣಡ ಪಂಪೆರ ಹಾಕೊಂಡು ಹನಿಗೂ ಅಲ್ಲ ಮೂಗು ಬ್ಲಾಕ್ ಹಾಕೋಣ ಅಲ್ಲಿಗ ತುಂಬಿತ್ತಂಡು ಅಂತ ಕಡಿಮೆ ಆಗಿತ್ತು ಬಟ್ ಇದು ಕೂಡ ಮೂಗು ಬ್ಲಾಕ್ ಆಗ್ತದೆ ಸ್ಟಾರ್ಟ್ ಆಗ್ತದೆ ಚೆಪ್ಪಳಾಗ ಮೂಗು ಬ್ಲಾಕ್ ಆಗ್ತಾರೆ ಅಂಚಾಡಲೆ ಮಸ್ತ್ ರಟ್ಟೆ ಹಾಕೊಂಡು ಅಂಚ ಎಲ್ಲ ಹಾಯ್ ಪಂಡು ಬಿಚ್ಚ ನಾನು ಹೊತ್ತಿಗೆ ಹಾಯ್ ಪಂಡು ಬಿರ್ಲೆ ಸವಿನಯ ಸಾಲಿ ಅಂತ ಬಂದಿದ್ದರು ಹಾಯ್ ಪಂಡ್ರ ಹಾಯ್ ಹಿಡಿದು ಅಂಚನೆ ಶರತ್ ಕುಮಾರ್ ಇವೆಲ್ಲ ಬಂದಿದ್ದರು ಇರಿಗ್ಲ ಹಾಯ್ ಶರತ್ ರವಿ ಚಂದ್ರಾವತಿ ಯಾರೆಲ್ಲ ಹಾಯ್ ಪಂಡ್ರು ಬಂದಿದ್ದರು ರವಿ ಚಂದ್ರಾವತಿ ಇರಿಗ್ಲ ಹಾಯ್ ಅಂಚನೆ ಸೌಮ್ಯ ಅಂತ ಬಂದಿದ್ದರು ಆರ್ನ ಜೋಕುಲು ಡಿಶಾಂತ್ ಬೊಕ್ಕ ತನುಶ್ರೀಗೆ ಹಾಯ್ ಪಂಡ್ಲ ಹಾಯ್ ಡಿಶಾಂತ್ ಹಾಯ್ ತನುಶ್ರೀ ಎಂಚೊಳ್ಳಾರು ನಿಗ್ಲು ಅಂಚನೆ ಶ್ರೀಕಲಾ ಆರ್ಲ ಹಾಯ್ ಪಂಡ್ರ ಬಂದಿದ್ದರು ಶ್ರೀಕಲಾ ಹಾಯ್ ಇರಿಗು ಇಂಚನೆ ಸಪೋರ್ಟ್ ಮಾಡ್ತಾನಿಕ್ಲೆ ಇನ್ನ ಚಾನಲ್ಗೆ ಖುಷಿ ಆಪುಕ್ಲ ಹಾಯ್ ಪಂಡ್ರ ಪಂಡಾಗ ಅಂಚನೆ ಮಾತುರೆಗ್ಲ ಹಾಯ್ ಏರ್ನ ಚಾನಲ್ಗೆ ಸಪೋರ್ಟ್ ಮಾಡ್ತಾರೆ ಮಾತುರೆಗ್ಲ ಇನ್ನ ಸ್ವಲ್ಪ ಮೇಲು ಇಂಚನೆ ಸಪೋರ್ಟ್ ಮಾಡ್ತಾನಿಕ್ಲೆ ನಿಕ್ಲ ಲಕ್ಷ್ಮಿಗೂ ಅಂಚನೆ ಇನ್ನಿತ್ತ ವ್ಲಾಗ್ ರೆಡಿಗೆ ಮುಗಿತಂದಿಲ್ಲೆ ಕುಡಂಚಿ ವಿಡಿಯೋ ತಿಕ್ಕು ಗಾರ್ಲೇಟ ಮಾತೆಲ್ಲ ಖುಷಿ ಆಗಿಕ್ಲೆ ಮಾತುರೆಗ್ಲ ಖುಷಿ